ನಮಸ್ಕಾರ ಮಾತೆರೆಗ್ಲ ಇನಿ 19th October Thursday ನಮ್ಮನ ವೀಕೆಂಡ್ ಅಂಚನೆ ಇನಿತ ವಿಡಿಯೋ ಮಸ್ತ್ ಸ್ಪೆಷಲ್ ಇನಿತ ವಿಡಿಯೋಲ ಎಲ್ಲದ ವಿಡಿಯೋಲ ಮಸ್ತ್ ಸ್ಪೆಷಲ್ ದಾಯಪಂಡ ಎನ್ನ ಕೋ ಸಿಸ್ಟರ್ನ ಬಾಯ್ಕೆ ಅಂಚ ಇನಿತ ಪ್ರೋಗ್ರಾಮ್ ದಾದ ಪಂಡ ಅರೆಗ ಮೆಹಂದಿ ದಿಯರೆ ನಮ್ಮ ಫ್ರೆಂಡ್ಸ್ ಬರ್ಪೇರು ಅಂಚನೆ ಕೆಲವು ಫ್ರೆಂಡ್ಸ್ ಬರ್ಪೇರಿಲ್ಲಾಗಿತ್ತ ಪೂರ ರೆಡಿ ಮಲ್ತು ಕೊರ್ರೆ ಅಂಚ ರಡ್ಡು ಮೂಜಿ ವಾರದಿಂದ ಚೆತ್ತ ಪ್ರಿಪರೇಷನ್ ಸಾವೊಂದುಂಡು ಪಂಡ ಗೋಲ್ಡ್ ದಾವಡು ಸಾರಿ ದಾವಡು ಸ್ವೀಟ್ಸ್ ದಾವಡು ಪೂರ ಅಂಚ ಆಲ್ಮೋಸ್ಟ್ ಪೂರ ಆತುಂಡಿತ್ತೆ ಇನಿತ ಪ್ಲಾನ್ ಅವ್ ಯಾಕೆ ಮೆಹಂದಿ ದಿಯರೆ ಬರ್ಪೇರ ಬೊಕ್ಕ ಎಂತೂ ಲೇಟ್ ಹಾಕೊಂಡು ಪಿರ ಕಾಂಡೆ ಬೇಗ ಲಕ್ಕೊಡು ದಾಯಪಂಡ ಅವು ಸಾರಿ ಕೊರ್ಪಿನ ಕ್ರಮ ಪೂರ ಉಂಡು ಬೊಕ್ಕಾರೆ ರೆಡಿ ಮಲ್ತದ ಪೂರ ಪೋನಾಗ ಪತ್ತೊಂಜೆರೆ ತೊಲೈ ಅವೇನ ಮೂಡ್ತಾ ಉಂಟಿಗೆ ಅಂಚ ಪೂರ ಉಂಡು ಅಂಚ ಅಂಚ ನಮಕ್ ಮಸ್ತ್ ಮಸ್ತ್ ಖುಷಿತ ವಿಷಯ ದಾಯಪಂಡ ಸಾಯಿನ ಫಸ್ಟ್ ಕಸಿನ್ಲ ಪಂಡ ಇಂದು ಬಾಲೆ ಸೊ ಮಸ್ತ್ ಮಸ್ತ್ ಖುಷಿತ ವಿಷಯ ಅಂಚ ಆಯ್ಕೆ ಬೊಕ್ಕಲ ಸ್ಪೆಷಲ್ ಆತಂಡ ದಾಯಪಂಡ ನಮ್ಮ ಊರುಡ್ದು ಕೆಲವು ಬಿನ್ನೇರು ಬೈದೇರ ಪಂಡ ಏರ್ ಪಂಡ ಅಕ್ಕನ ಪಂಡ ವಂಶನ ಅಜ್ಜ ಅಜ್ಜಿ ಬೈದೇರ ಅಂಚನೆ ಗಜನನ ವೈಫ್ ಬೈದೇರ ಅಂಚನೆ ಚಂದ್ರಸನ್ನನ ವೈಫ್ ಬೈದೇರ ಅಂಚನೆ ಜ್ಞಾನೇಶಣ್ಣನ ವೈಫ್ ಪಂಡ ಆಲ್ಮೋಸ್ಟ್ ಒಂಜಿ 6 to 7 ಪೀಪಲ್ ಊರುಡ್ದುಲ್ಲೇರ ಸೊ ಮಸ್ತ್ ಮಸ್ತ್ ಖುಷಿ ಆಪುಂಡು ಪಂಡ ಅಕ್ಲನ ಪೂರ ಪ್ಲಾನ್ ಇತ್ತು ನನ್ನ ಮದ್ಮೆಗೆ ಬರೋಡು ಅಂಚ ಪೂರ ಅಂದ ಅಂಡ ಕೆಲವೇರು ಬೈದೇರು ಕೆಲವರಿಗೆ ಬರ್ರೆ ಆತಜ್ಜ ಅಂಚ ಪೂರ ಒಟ್ಟಾತಜ್ಜ ಅಂಚನೆ ಬೊಕ್ಕೊಂಚೂರು ಬೇಜಾರುಂಡು ದಾಯಪಂಡ ನಮ್ಮನ ಚಕ್ಕು ಬಾಬಿ ಬೊಕ್ಕ ಸೋನಿ ಬಾಬಿಲ ಇಜ್ಜಿರ ಅಕ್ಲ ಮಿಸ್ ಅಂಚ ದಾದ ಮನ್ಪುನು ದಾದ ಮನ್ಪುಲಕ್ಕಿಜ್ಜಿ ಎಂಕ್ಲೆಗ್ ಲಾಸ್ ಇತ್ತಂಡ ಅಕ್ಲೆಲ್ಲ ಜಾಯಿನ್ ಆವಡು ಒಂದು ಅಂಡ್ ಅಕ್ಲೆಗ್ಲ ಬರ್ರ ಆಯ್ತು ಅಂಚ ಬೊಕ್ಕ ದಾದ ಪೂರ ರಿಚುವಲ್ಸ್ ಮಲ್ಪ ಆಯ್ನತ್ ಏನ್ ವಿಡಿಯೋ ಮಲ್ಪರೆ ಟ್ರೈ ಮಲ್ಪ ಅಂಚನೆ ನಿಕಲ್ಡ ಶೇರ್ ಮಲ್ಪರೆ ಟ್ರೈ ಮಲ್ಪ ದಾಯಪಂಡ ಊರುಡಂಡ ಮಸ್ತ್ ಒಂದ ಡಿಫ್ರೆಂಟ್ ರೀತಿ ಇಡಪುಂಡು ಮೂಲ ಗಲ್ಫಡ್ ಎಂಕ್ಲೆಗ್ ಏನ ತಿಕ್ಕೊಂಡು ಬೊಕ್ಕ ಆಯ್ನತ್ ಏನ ಪೂರ ಅರೇಂಜ್ ಮಲ್ತದ ಮಲ್ಪುನು ಸೊ ಓಕೆ ಆಪುಂಡು ದಾಯಪಂಡ ಕೊರೋನಾದ ಟೈಮ್ ಉಡೆ ನನ್ ಎಂಕಲ್ನೇ ಆತನ್ ಮಸ್ತ್ ಜಂತ ಆತನ್ ಮೂಲ ಬಾಯ್ಕೆ ಸೊ ಪಾಸ್ ಆತಂಡ ಅಂಚ ಬಾಯ್ಕೆದ ಸೆಲೆಬ್ರೇಷನ್ ಪೂರ ಬಿಸಿ ಇಲ್ಲ ನಾನು ಎಲ್ಲ ರೆಡಿ ಅನ್ನಾಗ ಪೂರ ಉಂಡು ದಾಯಪಂಡ ಜೋಕುಲು ಉಪ್ಪನಾಗ ಪೂರ ಅಂತ ಬಂಗಾನೆ ಬಟ್ ಓಕೆ ತೂಕ ದಾದ ಪೂರ ಆಪುನ್ ಗೊತ್ತುಜಿ ಎಸ್ಪೆಷಲಿ ಸಾಯಿ ಆಗ ಫಂಕ್ಷನ್ ಉಪ್ಪನಾಗ ಫುಲ್ ಆಯ್ ಮೂಡಿ ಉಪ್ಪೆ ಸೊ ದಾಲ ಮನ್ಪುಲಕ್ಕೆಜ್ಜಿ ಅಂಚ ತೂಕ ಪೂರ ಆಯ್ನಾತು ವಿಡಿಯೋ ಮಲ್ತದ್ದು ಶೇರ್ ಮಲ್ಪ ಮಲ್ಲಿಗೆ ಪಿಂಗಾರ ಪೂರ ಬೊಕ್ಕ ಏನನ್ಪಿನ ಈಗ ಪೊದ್ದೊಲ್ದ ಉಂಡೆ ಬೊಕ್ಕ ಮಲ್ಲ ಚಕ್ಕುಲಿ ಅವು ಪುದರ್ ಬರೆದಪ್ಪು ನಾವು ಮೂಲ್ ಪೂರ ತಿಕ್ಕೋಜಿ ಅಂಚ ಅವೇನ್ ಪೂರ ಊರುಡ್ದೆ ಕನಪದ ಅಂಡ ಮಲ್ಲಿಗೆದ ಒಂಚೂರು ಪೊಡಿ ಉಂಡು ದಾಯಪಂಡ ಕಲರ್ ಚೇಂಜ್ ಆದಿತ್ತನ ಬಂಗ ದಾಯಪಂಡ ಅರ್ನ ಹೇರ್ ಸ್ಟೈಲ್ ಮಲ್ಲಿಗೆ ಪಾಡ್ದೆ ಮನ್ಪುಗ ಅಂದುಂಡು ಅಂಡ ಗೊತ್ತುಜಿ ದಾದ ಆತನ ದಾಯಪಂಡ ಓಪನ್ ಮಂತಂಡಲ್ಲ ಬಂಗ ದಾಯಪಂಡ ಅವು ಗಾಳಿ ಪುಂಡ ಪಿರಲ್ಲ ಬ್ರೌನ್ ಹಾಪುಡ್ಗೆ ಅಂಚ ಓಪನ್ ಮಂದಜ ಸೊ ತೂ ಓಡಿತೆ ಎಲ್ಲ ಕಾಂಡೆ ಓಪನ್ ಮಾಡ್ತದ ದಾದ ಸಿಚುವೇಶನ್ ಉಂಡಾಯ್ತ ಅಂದ ಅಂಚ ಎಂಕಲ ಮೆಹಂದಿ ಸ್ಪೆಷಲಿಸ್ಟ್ ಊರುಡ್ದು ಬೈದೇರ ಆ ವಿದ್ಯಾಕ್ಕ ಮೂಲಲೆ 95 ದಿನಾರ ಮಂಡೆ ಬೆಚ್ಚಡುಲ್ಲೇರ ಅರೆಗೆ ಟಿಕೆಟ್ ದ ಕಾಸು ಕೊರೋಡಿಗೆ ಈ ರೂಲ್ ಖರ್ಚು ಬಂದಿನಿ ಹೆಂಗೆ ಕೊಂಚೂರು ಬಿಲ್ಲು ದೋಜಲ್ಲೇ ಅದನ್ನ ಕಂಪನಿ ಕೊಡ್ತೀನಿ ಪೊಕ್ಕಡ ನಿಲ್ಲಕ್ಕಲೆ ಇಲ್ಲ ಮೇಡಮ್ ಉಲ್ಲೇರ್ ಆರ್ ಪೂ ಕಟ್ಟು ನೆಟ್ ಎಕ್ಸ್ಪೋರ್ಟ್ಗೆ ಮೇಕಲ್ ಮೆಹಂದಿ ಪಾಟ್ಲ ತೂವರೆ ವೈದಿ ನಕಲ್ ಗೆಸ್ಟ್ ಪಾಡ್ರ ಊರ್ದ ಗೆಸ್ಟ್ ಎಂಕಲ್ನ ಅಪ್ಪೆಲ್ಲ ಮಗಲ್ಲ ರೋಸ್ದ ಏನೋ ಒಂಜಿ ಮಂತಂದುಲ್ಲೇರ್ ಓ ಉಂಟು ಟೊಮೆಟೊ ಜ್ಯೂಸ್ ಬಚ್ಚ ಪಾರ್ಟಿ ಇಲ್ಲಿಡಿ ಅಡಿಮೇಲ್ ಮಂತ್ ಬಾರ್ದೇರು
ಪೂರ ಬ್ಯುಸಿ ಉಳ್ಳೇರು ಒಂಜಿ ಜನ ಅದು ಒಂಜಿ ಜನ ಆತು 2 ಜನ ಪೂ ಕಟ್ಟು ನೆಟ್ ಆರ್ ಪೊಕ್ಕಡೆ ಸಪೋರ್ಟಿವ್ ಆಕ್ಟರ್ ಮೊಕ್ಕಲು 2 ಜನ ಮೆಹಂದಿ ಮೊಕ್ಕಲು ನಿಖಲೇನ ಪಾತೇರ್ನು ಮೇರ್ ಬೊಡೆದಿ ಬರ್ಪೇನ ಖುಷಿ ಟುಲ್ಲೇರ್ ಮೇರ್ ಬೊಡೆದಿ ಇತ್ತಿನ ದುಕ್ಕಡುಲ್ಲೇರ್ ಆಗ ಜನ ಅಪ್ಪಣ ಹೆಂಗೆ ಫೀಲ್ ಆವ ಅಂದ ಸಾಯಿ ತೋಜಲೆ ಹ್ಯಾಂಡ್ ತೋಜಲೆ ಸಾಯಿನ ಹ್ಯಾಂಡ್ ವಾ ಸಾಯಿ ತುಪ್ಪಲಿರ್ನ ಹ್ಯಾಂಡ್ ಮಮ್ಮ ತೋಜಲೆ ವೆರಿ ನೈಸ್ ಹಾಯ್ ಚಾಕ್ಲೇಟ್ ತಿಂತೀನಲ್ಲ ಉಂಡು ಈಗ ಪಿಟ್ಟೆ ಬಂದಿದ್ಯಾ ಬತ್ವದದು ಆಗ ಗುಂಡು ಪಾಡ್ಲು ದಿಯಾನ ಫೋಟೋಶೂಟ್ ಈರ್ ಪೊಕ್ಕಡೆನೋ ಚೌಟಕಾಯ್ಕ ನವರಾತ್ರಿಯಿಂದ 8 ಜನ ವೆಜ್ ನಾನ್ ವೆಜ್ ಜನನೇ ಹೆಜ್ಜಿ ಮಾರ್ರೆ ಹಾ ಪೂರ ವೆಜ್ಜೆ ಮಲ್ನ ಸೀರೆ ರೆಡಿ ಆತಜಿ ಮದಿಮಲ್ನ ಮೆಗ್ದಿನ ಸೀರೆ ರೆಡಿ ಒಂದುಂಡು ಅವಳ ಪಾಪ ಏನಾರ ಡಕ್ಕನಕಲ್ ಸೇರ್ದು ಫೋಟೋ ಒಳ್ಳೆಯ